ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/4/23 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆಯ ಮಮ್ಮ ಬಾಬನ ಸಮಾನ ಸೇವೆ ಮಲ್ಪೆರಗೋಸ್ಕರ ಬುದ್ಧಿನ ಸತೋ ಪ್ರಧಾನ ಮಲ್ತೊನ್ಲೆ. ಸತೋ ಪ್ರಧಾನ ಬುದ್ಧಿದಕ್ಲೆ ಧಾರಣೆ ಮಲ್ತೊಂದು ಬೇತೆಕ್ಲಿಗೆ ಧಾರಣೆ ಮಲ್ಪೆರೆ ಸಾಧ್ಯ ಆಪುಂಡು. ಪ್ರಶ್ನೆ: ಶ್ರೇಷ್ಠಾತಿ ಶ್ರೇಷ್ಠ ಪುರುಷಾರ್ಥವೂ ಆದುಂಡು ಒಯ್ನು ನಿಕುಲಿತ್ತೆ ಮಲ್ತೊಂದುಲ್ಲರು. ಉತ್ತರ: ಮಾತಾಪಿತಾ ಸಿಂಹಾಸನನು ಗೆಂದು ನನೆ ಶ್ರೇಷ್ಠಾತಿ ಶ್ರೇಷ್ಠ ಪುರುಷಾರ್ಥವಾದುಂಡು. ಮಮ್ಮ ಬಾಬಾ ಬತ್ತದು ನಿಖಿಲ ವಾರಸ್ತಾರಾವುಡು ಇಂಚಿನ ನಂಬರ್ 1 ಆಪುನ ಲಕ್ಷನು ದೀವನಡಾಪುನು. ಇಂದಿಗೋಸ್ಕರ ಶ್ರೇಷ್ಠಾತಿ ಶ್ರೇಷ್ಠ ಸೇವೆ ಮಲ್ಪುಡಾಪುನು. ಮಸ್ತ್ ಜನನು ತಮ್ಮ ಸಮಾನ ಮಲ್ತೊನಡಾಪುನು. ದುಃಖಿ ಮನುಷ್ಯರನು ಸುಖಿಯಾದ ಮಲ್ತೊನಡಾಪುನು. ಬುದ್ಧಿರೂಪಿ ಪಾತ್ರೆಡು ಅವಿನಾಶಿ ಜ್ಞಾನರತ್ನನು ಧಾರಣೆ ಮಲ್ತದು ಬೇತೆಕಳಿಗಳ ದಾನ ಮಲ್ಪೊಡಾಪುನು. ಗೀತೆ: ಭೋಲಾನಾಥರ್ದುಲ ಭಿನ್ನ. ಓಂ ಶಾಂತಿ. ಇತ್ತೆ ಜೋಕುಲು ನಮಕ್ ಅಪ್ಪ ಅತ್ತಂಡ ಮಾತಾಪಿತ ಕಲ್ಪದು ಕೊರ್ಪಾವನಾರಾದುಲ್ಲೇರು ಪನ್ಪುನೇನು ತೆರಿಯೊಂದರು. ಜೋಕುಲು ಇಂದುವೆ ಖುಷಿಟು ಪೊಡಾಪುನು. ಇತ್ತೆಂತು ಎಂಕುಲು ಬೇಹದ್ದುದ ಬಾಬನ ಜೋಕುಲು ಅದುಲ್ಲ. ಜೋಕುಲು ಪ್ರತಿಜ್ಞೆನ್ ಸಹ ಮಲ್ಪರು. ಬಾಬಾ ಎಂಕುಲು ಇರ್ನಾರೇ ಆದುಲ್ಲ. ಈಶ್ವರನ ಜೋಕುಲು ಅದುಲ್ಲ. ಅಸುರರ್ನ ಸಂಬಂಧೊಡಿಜ್ಜ ಬೊಕ್ಕ ಎಂಕುಲು ಅಸುರಿ ಮತದ ಲೆಕ್ಕ ನಡಪುಜ. ಐನಿಡ್ದವರ ಅಸುರಿ ಮತವೇ ಪಂಡು ಒಯ್ಕು ಪನ್ಪೆರು. ಏರು ಶ್ರೀಮತದ ಮಿತ್ತು ನಡಪಂದೆ ಅಸುರಿ ಕರ್ಮ ಮಲ್ಪೆರು. ಅಕ್ಲಿಗೆ ಅಸುರಿ ಮತತ್ತಕಲು ಪಂಡು ಪನ್ಪೆರು. ಒಂಜನೆಯದು ಈಶ್ವರಿಯ ಕರ್ಮವಾದುಂಡು, ನನೊಂಜಿ ಅಸುರಿ ಕರ್ಮವಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತೆರು ಪನ್ಪುನೇನು ಏರ್ಲ ತೆರಿಯೊಂದಿಜೇರು. ಬೊಕ್ಕ ಮಾತಾ ಧರ್ಮದಕಲು ತಮ್ಮ ತಮ್ಮ ಧರ್ಮನು ತೆರಿಯೊಂದೇರು. ಎಂಕಲ್ನ ಧರ್ಮನು ಶಂಕರಾಚಾರ್ಯ ಸ್ಥಾಪನೆ ಮಲ್ತೆರು ಎಂದು ಸನ್ಯಾಸಿಲು ಪನ್ಪೇರು. ದೇವಿ ದೇವತಾ ಧರ್ಮ ಅಂತೂ ಇತ್ತೆಜ್ಜಿ ಐದವರ ಇಂದೆನು ತೆರಿಪವನಾರು ಏರ್ಲ ಇಜ್ಜಿ. ಲಕ್ಷ್ಮೀನಾರಾಯಣ ಇಂಚಿನಕಲ ಬಗ್ಗೆ ಏರುಗಳ ಗುತ್ತಿಜ್ಜಿ. ಬಾಬನೇ ತೆರಿಯೊಂದಿಜೇರು. ಐನಿಡ್ದವರ ವಿಮುಖಾದು ಬಿಡ್ತೇರು. ಇಂದು ಸಹ ನಾಟಕಡು ನೋಂದಣಿಯಾದುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬೇಹದ್ದದ ಬಾಬಾ ಬತ್ತದು ಎಂಕುಲು ಜೋಕುಲಿಗೆ ಕೂಡ ರಾಜಯೋಗನು ಸತ್ಯಯುಗಕ್ಕೋಸ್ಕರ ಕಲ್ಪವೊಂದುಲ್ಲೇರು. ನಿಕುಲು ಜೋಕುಲು ವೈಕುಂಠದ ಮಾಲಿಕಾವಡು ಕೃಷ್ಣಪುರಿಗೂ ಪೋಡು. ಇದು ಕಂಸಪುರಿಯಾದುಂಡು. ಕಂಸ ಅಂಚನೆ ಕೃಷ್ಣೆ ಜೊತೆಡುಪ್ಪೆರೆ ಸಾಧ್ಯಜ್ಜಿ. ಇತ್ತೆ ನಿಕುಲು ಜೋಕುಲಿಗೆ ನಶೆ ಪೊಡಾಪುಂಡು ಎಂಕುಲಿಗೆ ಇತ್ತೆ ಪರಂಪಿತ ಪರಮಾತ್ಮ ಸಹಜ ರಾಜಯೋಗನು ಕಲ್ಪವೊಂದುಲ್ಲೇರು. ಯಾನು ಪರಮಧಾಮರ್ದು ಪರತ್ತು ಈ ರಾವಣನ ಪ್ರಪಂಚಡು ಪರತ್ತು ಶರೀರಡು ಬೈದೆ ಬಂದು ಬಾಬಾ ಪನ್ಪೇರು. ಎಂಚ ಮನುಷ್ಯರ್ನ ಶ್ರಾದ್ದನು ಮಲ್ಪೆರೆ ಪರತ್ತು ಶರೀರಡು ಲೆಪ್ಪುಡವೇರು. ಅಕ್ಲಿಗೆ ಪರತ್ತು ಪ್ರಪಂಚ ಪಂದು ಪನ್ಪುಜೇರು. ಪರತ್ತು ಶರೀರಡು ಲೆಪ್ಪುಡದು ಐಕ್ ಪರ್ಪವೇರು ಬೊಕ್ಕ ತಿನ್ಪವೇರು. ಈ ಸಂಪ್ರದಾಯಲು ಭಾರತಡೇ ನಡಪುನು. ಇಂದು ಭಾವನೆಯಾದುಂಡು ಪನ್ಪೇರು. ನಮ್ಮ ಪತಿ ಆತ್ಮ ಈ ಬ್ರಾಹ್ಮಣನ ಶರೀರಡು ಬೈದುಂಡು ಪಂದು ಭಾವನೆಯನ್ನು ದೀಪೇರು. ಪತಿ ಪುದರು ಬೊಕ್ಕ ರೂಪನು ನೆನಪು ಮಲ್ಪೇರು. ಆತ್ಮನೇ ಬತ್ತದು ಸ್ವೀಕಾರ ಮಲ್ಪುಂಡು ಪನ್ಪುನ ಮುಲ್ಪದ ಸಂಪ್ರದಾಯವಾದುಂಡು. ಆಂಡ ಸೊರ್ಗುಡು ಈ ಪಾತೆರೊಪ್ಪುಜಿ ವ್ಯರ್ಥವಾದ ಕಾಸನ ಕಲೆಯನ್ನ ಮೋಸಪೋಪುನ ಮಹಾತಲ ಭಕ್ತಿ ಮಾರ್ಗದ ಪದ್ಧತಿಯಾದುಂಡು. ಭಾವನೆನೆ ದೀಪನೆಡ್ದವರ ಅಲ್ಪಕಾಲದ ಸುಖಲ ಸಹ ಬಾಬರ್ದೇ ಹೆಚ್ಚಾಪುನು. ಬಾಬಾ ಏಪಲ ದುಃಖನು ಕೊರ್ಪುಜೇರು. ಮನುಷ್ಯ ತೆರಿಯೋನಂದೆಪ್ಪುನ ಕಾರಣ ಭಗವಂತನೇ ದುಃಖ ಸುಖನು ಕೊರ್ಪೆ ಪಂಡು ಪನ್ಪೇರು. ಬಾಬಾ ತೆರಿಪೇರು ಜೋಕುಲೆ ಈ ಆಟ ಮಲ್ತದೀತು ನಾವು. ಏರು ದೇವಿ ದೇವತ ಧರ್ಮದಕಲು ಉಪ್ಪೇರು ಅಕುಲೆ ಬತ್ತದು ಬ್ರಾಹ್ಮಣರಾಪೇರು. ಮೊಕಲು ನಮ್ಮ ಕುಲತಕುಲು ಪಂದು ಗೊತ್ತಾಪುನು. ಮೊಕಲು ಮಸ್ತ್ ಭಕ್ತಿನ ಮಲ್ತೊಂದಿತ್ತೇರು. ಎರಾಂಡಲ ಎಡ್ಡೆ ಓದಿ ಎರಡ ಪದವಿಲ ಎಡ್ಡೆನೆ ತಿಕ್ಕುನು. ಅಂಚನೆ ಏರು ಮಸ್ತ್ ಭಕ್ತಿನ ಮಲ್ಪೇರು. ಅಕ್ಲಿಗೆ ಬಾಬಾ ತೆರಿಪೇರು ಯಾನು ಭಕ್ತಿದ ಫಲನು ಕೊರ್ರೆ ಬೈದೆ. ಭಕ್ತಿಡಂತೂ ದುಃಖನೇ ಉಂಡು. ಏತೊಂಜಿ ತಿರುಗೊಂದು ಪೋಡಾಪುಂಡು ಯಾನಿತ್ತೆ ನಿಕಲೇನು ಮಾತಾ ದುಃಖುರ್ದು ದೂರ ಮಲ್ಪೆ. ಒಂಜಿ ವೇಳೆ ಶ್ರೀಮತದ ಅನುಸಾರ ನಡತಿನೇ ಅಂಡ ಬಾಬಾ ಏಪಲ ಉಲ್ಟ ಮತನು ಕೊರ್ಪುಜೇರು. ಎದುರುಡು ಬತ್ತದು ಶ್ರೀಮತನು ಕೊರ್ಪೇರು. ರಾವಣೆ ಪನ್ಪುನ ವಸ್ತು ಕೆಲವೆರ್ನ ಬುದ್ಧಿಡು ಕುಳ್ದು ಮತನು ಕೊರ್ಪೆ ಪಂದು ಪನ್ಪುಜೇರು. ಇಂದು ಮಾತಲ ನಾಟಕಡು ನೋಂದಣಿಯಾದುಂಡು. ಮಾಯದ ಕಾರಣ ಮನುಷ್ಯ ಸಂಪೂರ್ಣ ಪತಿತಾದುಲ್ಲೆ. ನಿಕುಲು ತೆರಿಯೊಂದರು ಎಂಕುಲು ದೇವತೆಯದು ಅರ್ಧಕಲ್ಪದ ಬೊಕ್ಕ ಪತಿತೆಯರೆ ಶುರುವಾಪುನು. ಈ ಬಾಬಾ ಅಂತೂ ಅನುಭವಿ ಬ್ರದ್ದಾದುಲ್ಲೇರು. ಸಾಧು ಸಂತ ಇಂಚಿನಕಲು ಮಾತೆಲ್ಲ ತೂವೊಂದುಲ್ಲೇರು. ಶಾಸ್ತ್ರನು ಓದೊಂದುಲ್ಲೇರು. ಶಿವಬಾಬಾ ಅವಶ್ಯವಾದ ಅನುಭವಿ ರಥೊಟ್ಟೇ ಬರ್ಪೇರು. ಭಗವಂತೆ ಅಂತೂ ಸಹ ಈ ಒಂಜೆ ರಥನು ದಯಗೆ ಪಡೆಯೊಂದೇರು ಪನ್ಪುನೇನು ಈ ರಥೋದ್ದುಲ
ಸಹ ಅವಶ್ಯವಾದ ಒವ್ವಾಂಡಲ ಇತಿಹಾಸ ಪೊಡತೆ. ಭಗೀರಥ ಪಂಡ ಭಾಗ್ಯಶಾಲಿ ರಥ ಪಂಡ ಪನ್ಪೇರು. ಭಗೀರಥರ್ದು ಗಂಗೆ ಪರತದು ಬತ್ತುಂಡು ಬಂದು ಪನ್ಪೇರು. ಅಂಡ ನೀರದ ಗಂಗೆ ಅಂತೂ ಬರ್ಪುಜಿ ಸುರುಕು ಎಂಕುಲು ಸಹ ಇಂದೇನು ತಿರಿಯೊಂದಿಜ್ಜನು. ಭಾಗ್ಯಶಾಲಿ ರಥ ಅಂತೂ ಈ ಬ್ರಹ್ಮ ಆದುಲ್ಲಿರತ್ತೆ. ಏರಡ ಪರಂಪಿತ ಪರಮಾತ್ಮ ಬರ್ಪೇರು ಈ ಬ್ರಹ್ಮದ ಎಂಚ ಬರ್ಪೇರು. ನಿಕುಲು ಈ ಮನುಷ್ಯನು ಬ್ರಹ್ಮ ಪಂಡು ಪನ್ಪರು ಪಂದು ಮನುಷ್ಯರು ತಬ್ಬಿಬ್ಬಾಪೇರು. ಬೊಕ್ಕ ಬ್ರಹ್ಮ ಅಂತೂ ಭಗವಂತ ಆದುಲ್ಲಿರು. ಸೂಕ್ಷ್ಮ ತಂದ್ರಪ್ಪುನಾರು ಐನರ್ದವರ ನಿಕುಲು ಮನುಷ್ಯನು ಬ್ರಹ್ಮನಾದು ಮಲ್ತುದಿತ್ತರು. ಇನ್ನು ಅಂತ ಮೇರ್ನ ಕಲ್ಪನೆಯಾದುಂಡು ಮಕ್ಕಳ ಕಲ್ಪನೆಯಾದುಂಡು. ಬ್ರಹ್ಮ ವಿಷ್ಣು ಶಂಕರ ಮುಲ್ಪ ಎಂಚ ಬತ್ತಿರು ಪಂಡು ಮನುಷ್ಯರು ಬೇತೆ ಬೇತೆ ರೀತಿಡು ಪಾತಿರುವಿರು. ಅರೆ ಪ್ರಜಾಪಿತ ಬ್ರಹ್ಮನ ಬಾಯಿರ್ದು ಬ್ರಾಹ್ಮಣ ರಚನೆ ಆಪೇರು ಪಂಡು ಮುಲ್ಪನೆ ಉಪ್ಪುನಕುಲತ್ತೆ. ಎಂಚಿನ ಮಾತ ಆದು ಬುಡ್ತುಂಡು ಅವು ಮಾತಲ ಕೂಡ ಆಪುಂಡು. ಮುಸಲ್ಮಾನರು ಎಂಚ ಬತ್ತಿರು ಎಂಚಿನ ಮಾತಲ ಆಂಡು ಅವು ಮಾತಲ ಕೂಡ ಆಪುಂಡು. ನಿಕುಲು ನಾಟಕದ ರಹಸ್ಯನು ತೆರಿಯೊಂದರು. ಬೊಕ್ಕ ಏರ್ಲ ತೆರಿಯೊಂದಿಜಿರು. ಅಕುಲಂತೂ ನಾಟಕದ ಆಯಸ್ಸು ಲಕ್ಷಾಂತರ ವರ್ಷ ಬಂದು ಪಂಡು ಬಿಡ್ಪೇರು. ಕೂಡ ಪರತ್ತಲ ಆಪುಂಡು ಪ್ರಳಯಲ ಆಪುಂಡು ಪಂಡು ಪನ್ಪೇರು. ಇತ್ತೆ ಕೃಷ್ಣೆ ಒಂಜಿ ವೇಳೆ ಬತ್ತನ್ನಲು ಸಹ ಸತ್ಯ ಕೊಟ್ಟು ಬರ್ಪುನಕ್ಲತ್ತೆ. ಅಂಡ ಕೂಡ ಅರೆನು ದ್ವಾಪರಡು ದಯಗಿರ್ಲೆ ತಂದು ಪೋತೇರು. ಪ್ರಳಯ ಅಂತೂ ಏಪಲ ಆಪುಜಿ ಪತಿತ ಪಾವನ ಬಲೆ ಪಂಡು ಲೆಪ್ಪೇರು ಪನ್ನಾಗ ಅವಶ್ಯವಾದ ಪತಿತ ಪ್ರಪಂಚಡೇ ಬತ್ತದು ಪತಿತೇರೇನು ಪಾವನ ಮಲ್ಪೇರತ್ತೆ. ಬಾಬಾ ತಿರುಪೇರು ಯಾನು ಪತಿತೇರನು ಪಾವನ ಆದ ಮಲ್ಪರೆ ಒಂಜೇ ಬಸ್ಸರಿ ಬರ್ಪೆ. ಯಾನು ಜ್ಞಾನ ಸಾಗರಣೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಪದು ಕೊರ್ಪೆ. ಪರತ್ ಪ್ರಪಂಚನು ಹೊಸದಾದ ಎಂಚ ಮಲ್ಪೆ ಪನ್ಪುನ ನಿಕುಲು ಜೋಕುಲಿಗೆ ಕುಳುದು ತೆರಿಪದು ಕೊರ್ಪೆ. ಅಕಲ್ ನಾವು ಹದ್ದದ ಇಲ್ಲದ ಪಾತೆರಾದುಂಡು. ಇಂದು ಬೇಹದ್ದದ ಇಲ್ಲಾದುಂಡು. ಬಾಬಾ ಅಂತೂ ಪ್ರೀತಿ ಪುನತ್ತೆ ಐನರ್ದವರ ಭಕ್ತಿ ಮಾರ್ಗೊಡ್ಲ ಸಹ ಏತೊಂಜಿ ಸಹಯೋಗ ಕೊರ್ಪೇರು. ಈ ಸಹಯೋನು ಮನುಷ್ಯರು ಮಲ್ಪರೆ ಸಾಧ್ಯಜ್ಜಿ. ಮನುಷ್ಯರು ಈಶ್ವರನೇ ಸುಖದ ಜನ್ಮನು ಕೊರಿಯರು ಬಂದು ಪನ್ಪೇರು. ಬೊಕ್ಕ ಏರ್ನ ಕೈತಲಾಂಡಲ ಮಸ್ತ್ ಕಾಸುಪ್ಪುಂಡು ಪಂಡಿತ್ತಂಡ ಇಂದೇನು ಈಶ್ವರನೇ ಕೊರಿಯರು ಬಂದು ಪನ್ಪೇರು. ಕೂಡ ಐನ ಅಕುಲೇದೆ ತಂದು ದಯಗು ದುಃಖ ಆದುಪ್ಪುಂಡು. ಇತ್ತೆ ಸಾಧನೆ ಬಾಬಾ ತೆರಿಪವೇರು ಜೋಕ್ಲೆ ಊರಿ ಬಾಬನ ವಿನಃ ಬೇತೇರ್ಲ ಮತನು ಕೇನೊಚ್ಚಿ. ಬಾಬಾ ಶಿಕ್ಷಕ ಗುರು ಮೂಜಿ ಜನಲ ಮೂಜಿ ರೂಪೊಡು ಪಾತ್ರನು ಅಭಿನಯ ಮಲ್ತು ತೊಜ್ಪವೇರು. ಅಂದರೆಗೆ ಊರುಗೋಳು ಒರಿಯೇ ಪ್ರಭು ಆದುರ್ಲೇರು. ಪತಿತೇರನು ಪಾವನಾದು ಮಲ್ಪುನಂಚಿನ ಪ್ರಭು ಒರಿಯೇ ಆದುರ್ಲೇರು. ಯಾನು ಸಾಧು ಸಂತರ್ನ ಉದ್ಧಾರನು ಸಹ ಮಲ್ಪೆರೆ ಬರ್ಪೆ ಪಂಡು ಬಾಬಾ ತೆರಿಪವೇರು. ನಿಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲರು. ಸತ್ಯಗೊಟ್ಟು ಪವಿತ್ರ ಪ್ರವೃತ್ತ ಮಾರ್ಗ ಎತ್ತಂಡು. ಇತ್ತೆ ಅಪವಿತ್ರ ಪ್ರವೃತ್ತಿ ಮಾರ್ಗ ಉಂಡು. ಇಂದೇನು ವಿಕಾರಿ ಪ್ರವೃತ್ತಿ ಮಾರ್ಗ ಪಂಡು ಪನ್ಪೇರು. ಮನುಷ್ಯರು ಮಹಾನ್ ದುಃಖಿಯಾದುಲ್ಲೇರು. ಐನು ಕೇನೊರ್ಚಿ ತ್ರಾಹಿ ತ್ರಾಹಿ ಪನ್ಪೇರು. ಬುಲ್ಪುನ ದುಃಖಿ ಆದುಲ್ಲೇರು. ಮಸ್ತ್ ಧರ್ಮಲುಂಡು. ಸತ್ಯಗೊಟ್ಟು ಒಂಜಿ ಧರ್ಮ ಇತ್ತಂಡು. ಐನು ಊರಿ ಬಾಬನೆ ಸ್ಥಾಪನೆ ಮಲ್ಪೇರು. ಗೀತೆಡು ಕೃಷ್ಣ ಭಗವಾನ ವರ್ಷ ಪಂದು ಬರೆದು ಬಿಡ್ತೇರು. ಇಂದು ಸುರೂತ ತಪ್ಪಾದುಂಡು. ಪರಮಪಿತ ಪರಮಾತ್ಮೆ ನಿರಾಕಾರ ಆದುಲ್ಲೇರು. ಅರ್ನ ಪುದರು ಶಿವ ಆತ್ಮನ ಪುದರು ಒಂಜೇ ನಡಪುಂಡು. ಹೊರತು ಬದಲಾದು ಪುಜಿ ಶರೀರದ ಪುದರಂತೂ ಬದಲಾಪುಂಡು. ಒಂಜಿ ಶರೀರವನ್ನು ಬುಡ್ದು ನಾನೊಂಜಿ ಶರೀರ ಒಂದೇ ತೊಂಡೆರಡ ಪುದರು ಬದಲಾದು ಬಿಡ್ಪುಂಡು. ಅಂಡ ಬಾಬಾ ಅಂತೂ ಒಂಜೇ ಪುದರು ಶಿವಬಾಬಾ. ಅರೆಗ್ ಶಾರೀರಿಕ ಪುದರಂತೂ ತಿಕ್ಕುನೇ ಇಜ್ಜಿ. ಆತ್ಮ 84 ಜನ್ಮನು ಭೋಗಿಸವನಂಚಿನಾದುಂಡು. ಐನೆರ್ದವರ ಶರೀರದ ಪುದರುಪ್ಪುಂಡು. ಬಾಬಾ ತಿರಿಪೇರು ಎಂಕಂತೂ ಒಂಜೇ ಪುದರುಂಡು. ಭಲೆ ಯಾನು ಬೆರಡ ಪ್ರವೇಶ ಮಲ್ಪೆ ಅಂಡ ಶರೀರದ ಮಾಲೀಕ ಅಂತೂ ಈ ದಾದ ಆತ್ಮನೇ ಆಪುಂಡು. ಬೆರಡ ಪ್ರವೇಶ ಮಲ್ತದು ಪ್ರಜೆಕ್ಲಿನ ರಚನೆ ಮಲ್ಪೆ. ಪ್ರಜಾಪಿತ ಅಂತೂ ಅವಶ್ಯವಾದ ಮುಲ್ಪನೆ ಬೋರ್ಡ್ ಆಪುಂಡತ್ತೆ. ಇಂದು ಒಂಜೇ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಮಾತೆಲ್ಲ ಓದುವೆರು. ಮುರಳಿ ಮಾತಾ ಸ್ಥಾನಗುಲ ಪೋಪುನು. ಕೆಲವೆರ್ನ ಬುದ್ಧಿ ಸತೋ ಪ್ರಧಾನ ಆದುಪ್ಪುನು. ನನ ಕೆಲವೆರು ಸತೋ ಕೆಲವೆರ್ನ ರಜೋ ಕೆಲವೆರ್ನ ತಮೋ ಆದುಪ್ಪುನು. ಏರೆಗ್ ಧಾರಣೆ ಆಪುಜೆ ಅಕಲ್ನ ಕರ್ಮ ಇಂಚಿನಾದುಪ್ಪುಂಡು. ಬಾಬಾ ಇಂಚಿನ ಮಲ್ಪುನಿ ಮಾತೆರ್ನಲ ಒಂಜೇ ಸಮಾನ ಆದುಪ್ಪರೆ ಸಾಧ್ಯಜ್ಜಿ. ಇಂದು ಈಶ್ವರಿ ವಿಶ್ವವಿದ್ಯಾಲಯವಾದುಂಡು. ಓದವನಂಚಿನ ಈಶ್ವರ ಒರಿಯಾದುಲ್ಲೇರು. ಬೇರೆ ಏರೆಗ್ ಓದವೆರು ಅಕಲಿಗೆ ಧಾರಣೆ ಮಲ್ತದು ಬೊಕ್ಕ ಓದವರಿಗೋಸ್ಕರ ಶಿಕ್ಷಕ ಆಪೇರು. ಐನೆರ್ದವರ ಪ್ರತಿ ಒರಿ ತೂನಡಾಪುಂಡು ಎನ್ನ ಸತೋ ಪ್ರಧಾನ ಬುದ್ಧಿಯಾದುಂಡೆ ಯಾನು ಮಮ್ಮ ಬಾಬನ ಸಮಾನ ತೆರಿಪದು ಕೊರ್ಪೆನೆ. ಬಾಬನ ಕೈತಲಂತೂ ಮಾತಾ ಸೇವಾ ಕೇಂದ್ರದ ಸಮಾಚಾರ ಬರ್ಪುಂಡು. ಏತು ಜನ ವಿದ್ಯಾರ್ಥಿಗಳು ಪ್ರತಿನಿತ್ಯ ಬರ್ಪೇರು. ಏಪೊರ್ದು ಪವಿತ್ರ ಆದುಪ್ಪೇರು. ಬಾಬಾಗ ಮಾತಾ ಲೆಕ್ಕಾಚಾರಲ ಗೊತ್ತಾದುಪ್ಪುಂಡು.
ದೇಪಂಡ ಮಾತಾಪಿತ ಹಿರಿಯಾದುಲ್ಲೆರತ್ತೆ ಜಗದಂಬ ಅಪ್ಪೆಲ ಉಳ್ಳಿರು ಬೊಕ್ಕ ಬಾಬಾಗ ಜೋಕುಲ್ಲ ಆದುಲ್ಲೇರು ಈ ಬಾಬಲ ಈ ಪ್ರಪಂಚದ ಅನುಭವಿಲ ಆದುಲ್ಲೇರು ನಾಟಕಡು ಎಂಚ ಮುಖ್ಯ ಪಾತ್ರಧಾರಿಯನ್ನು ತೂವಡಾಪುಂಡತ್ತೆ ಬಾಬಾ ಇಂದುವೆ ರತನು ಆಧಾರದೆ ತಂದುಲ್ಲೇರು ತಂಡ ಅವಶ್ಯವಾದ ಎಂಚಿನಾಂಡಲ ಉಪ್ಪೊಡತ್ತೆ ಆದಿದೇವ ಬ್ರಹ್ಮನ ಪುದರಿ ಏತು ಪ್ರಸಿದ್ಧವಾದುಂಡು ಆದಿದೇವ ಪಂದು ಏರಿಗೆ ಪನ್ಪೇರು ಪನ್ಪುನೇನು ಮನುಷ್ಯರು ತೆರಿಯೊಂದಿನೇ ಇಜ್ಜಿ ವಾಸ್ತವಡು ಆದಿದೇವ ಬಕ್ಕ ಆದಿದೇವಿ ಮಾತಾಪಿತ ಮೊಕಲಾದು ಬುಡ್ಪೇರು ಐದು ಬಕ್ಕ ಮೊಕಲ್ನ ಬಾಯದು ಸರಸ್ವತಿ ಅಪ್ಪೆಲ ಬರ್ಪುನೇರ್ದವರ ಮಾತೆಲ್ಲ ಜೋಕ್ಲಾದು ಬುಡ್ಪೇರು ಪಂಡ ಮೊಕಲ್ನ ಮುಖೇನ ಈ ಬಾಬಾ ತಿರಿಪೇರು ಯಾನು ಈ ಶಿವಬಾಬನ ಮಗೆಲ ಆದುಲ್ಲೆ ಸರಿ ಬೊಕ್ಕ ಆರ್ನ ಪತ್ನಿಲ ಆದುಲ್ಲೆ ದಯಪಂಡ ಏನಡ ಪ್ರವೇಶ ಮಲ್ತದು ಎನ್ನ ಬಾಯಿರ್ದು ಅತನ ಎನ್ನ ಮುಖೇನ ಜೋಕ್ಲಿನ ರಚನೆ ಮಲ್ಪೇರು ಇಂದು ಮಾತಲ ಏತುಂಜಿ ಗುಹ್ಯವೈನ ಪಾತ್ರ ಆದುಂಡು ಸತೋ ಪ್ರಧಾನ ಬುದ್ಧಿದಕುಲೆ ಈ ಮಾತಾ ಪಾತ್ರನು ಎಡ್ಡೆ ತೆರಿಯೋನು ಇರು ನಂಬರ್ ಅಂತೂ ಇತ್ತದೇ ಉಪ್ಪೇರು ರಾಯಲ್ ಫ್ಯಾಮಿಲಿ ಬೊಕ್ಕ ಪ್ರಜೆಕುಲಂತೂ ಅಂತರ ಉಂಡತ್ತೆ ಪ್ರಜೆಕುಲ್ಲ ಸಹ ತಮ್ಮ ಪುರುಷಾರ್ಥೋಡೆ ಉಪ್ಪೇರು ಬೊಕ್ಕ ರಾಜರ್ಲ ಸಹ ತಮ್ಮ ಪುರುಷಾರ್ಥೋಡೆ ಆಪೇರು ನಿಕುಲು ಎಡ್ಡೆ ಓದಿ ಎರಡ ಶ್ರೇಷ್ಠ ಪದವಿಯನ್ನು ಪಡೆಪರು ವಾರಸ್ದಾರರು ಏರಾಪೇರು ಅಕುಲು ಉಲೈಗ್ ರಾಯಲ್ ಪರಿವಾರದಕುಲೇ ಬರ್ಪೇರು ಐನಿರ್ದವರ ಪೂರ್ಣ ಪುರುಷಾರ್ಥನು ಮಲ್ತದು ಯಾನಂತೂ ರಾಜ್ಯ ಪದವಿಯನ್ನು ಕೊರ್ರೆಗೋಸ್ಕರನೇ ಬೈದೆ ಪುರುಷಾರ್ಥನು ಮಲ್ಪೊಡು ಎಂಕುಲು ಮಾತಾಪಿತೆರದು ಸ್ವರ್ಗದ ರಾಜಧಾನಿದ ಆಸ್ತಿನ ಪಡೆಯೊಂದುಲ್ಲ ಇಜ್ಜಿಂದಿತ್ತೆಂಡ ಕ್ಷತ್ರಿಯರಾದ ಬುಡುಪ ವಿದ್ಯಾರ್ಥಿಗಳು ನಿಕುಲ್ಲ ಸಹ ಸ್ವಯಂ ತೆರೆಯೊಂದರು ಆ ಶಾಲೆಡಂತೂ ಎರಡಲ ನಾ ಪಾಸ ಎರಡ ಕೂಡ ಓದೋಡಾಪುಂಡು ಅಂಡ ಮೂಲಂತೂ ಕೂಡ ಓದೆರ ಸಾಧ್ಯ ಇಜ್ಜಿ ನಾ ಪಾಸ ಎರಡ ನಾ ಪಾಸಾದೇ ಉಪ್ಪೇರು ಆಯ್ನಿರದವರ ಪೂರ್ಣ ಪುರುಷಾರ್ಥನು ಮಲ್ಪೊಡಾಪುಂಡು ಮಸ್ತ್ ಜನನು ತಮ್ಮ ಸಮಾನ ಮಲ್ಪೊಡು ಇಂದುವೇ ಶ್ರೇಷ್ಠಾತಿ ಶ್ರೇಷ್ಠ ಸೇವೆಯಾದುಂಡು ದುಃಖಿ ಮನುಷ್ಯರನ್ನೇ ಸದಾ ಸುಖಿಯಾದ ಮಲ್ಪೊಡಾಪುಂಡು ದೇಪಂಡ ತಮ್ಮ ವ್ಯಾಪಾರನೇ ಇಂದು ಆದುಂಡು ಬಾಬಾ ಏ ಪಾಂಡಲ ತೆರಿಪವೆರು ಈ ರೀತಿಯಂತೂ ತಿರಿಯೋನುಚ್ಚಿ ಸಿಂದಡು ಅನೇ ಮಸ್ತ್ ಜನ ಇಲ್ಲು ಮಟನು ಬುಡಿಯರು ಐನಿರದವರ ಎಂಕುಲು ಸಹ ಬುಡೋಡಾಪುಂಡೆ ಪಂದು ತೆರಿಯೋನುಡ್ಚಿ ಇಂದು ಅಂತೂ ನಾಟಕಡು ನಿಗದಿಯಾದಿತ್ತಂಡು ಬಾಕಿ ಬಲಿಪವನ ಪಾತರಂತೂ ಇಜ್ಜಿ ಗಿಡಪನ ಪಾತರಂತೂ ಇಜ್ಜಿ ಭಗವಂತೆ ಹಾಲು ಕಾರ್ಯವನ್ನು ಮಲ್ಪಿರದಾನೆ ಇಂದು ಅಂತೂ ಸುಳ್ಳು ಕಳಂಕವಾದುಂಡು ಸುರುತ ನಂಬರಡು ಈ ಮಮ್ಮ ಬಾಬನೇ ಪದವಿನ ಪಡೆಪೆರು ಬಂದು ನಿಕುಲು ಜೋಕುಲು ತೆರಿಯೊಂದರು ಐದು ಬಕ್ಕ ನಿಕುಲು ಜೋಕುಲು ಸಹ ಮಮ್ಮ ಬಾಬನ ಸಿಂಹಾಸನದ ಮಿತ್ತು ಜಯನು ಪಡೆಯುಡಾಪುಂಡು ಏರು ಸುರುತ ನಂಬರಡು ಪೇರು ಅಕುಲೆ ಕೂಡ ತಿರ್ತುಗು ಜತ್ತೊಂದು ಪೋಪೇರು ಜೋಕುಲು ಮಲ್ಲಾಯಿ ಬಕ್ಕ ಸಿಂಹಾಸನದ ಮಿತ್ತು ಕುಲ್ಲೊನ್ನಾಗ ಮಮ್ಮ ಬಾಬಾ ಸೆಕೆಂಡ್ ನಂಬರಡು ಬರ್ಪೇರು ಸುರುತ್ತ ರಾಜರಾಣಿ ಐದು ಬಕ್ಕ ಕಿರಿಯರಾದ ಬುಡ್ಪೇರು ಐದು ಮಿತ್ತು ಪುರುಷಾರ್ಥನು ಮಲ್ತದು ಮಮ್ಮ ಬಾಬನ ಸಿಂಹಾಸನದ ಮಿತ್ತು ಜಯನು ಪಡೆಯುಡು ಇತ್ತೆ ಜಯ ಪಡೆಪುನತ್ತು ಭವಿಷ್ಯ ಸಿಂಹಾಸನದ ಮಿತ್ತು ಜಯನು ಪಡೆಯುಡಾಪುಂಡು ಮಮ್ಮ ಬಾಬಾ ಬತ್ತದು ನಿಕಲ ವಾರಸ್ತಾರ ಅವಡು ಬಾಬನ ಜೋಕುಲೆಗು ಎಡ್ಡೆ ತೆರಿಪದು ಕೊರ್ಪೇರು ಈ ಜ್ಞಾನ ಇಂಚ ಪಾರಿವಾಳವಾದುಂಡು ಅವು ಬೇಗ ರಾದು ಪೋಪುಂಡು ಕೆಲವರನ ಕೈತಲಂತೂ ಒಂತೆಲ ಧಾರಣೆಯಾದುಪ್ಪುಜಿ ಇದು ವಿಚಿತ್ರವಾದುಂಡತ್ತೆ ಮೂಲಂತೂ ನಿರಾಕಾರ ಭಗವಂತನೇ ಓದವಿರು ಕೃಷ್ಣತ್ತು ಪಂದು ಇತ್ತೆ ನಿಕುಲು ಜೋಕುಲಿಗೆ ನಿಶ್ಚಯವಾದುಂಡು ಭಗವಾನ್ ವಾಚವಾದುಂಡತ್ತೆ ಭಗವಂತನಿಗಂತೂ ನಿಕುಲು ಶರೀರವನ್ನು ಕೊರೆ ಸಾಧ್ಯ ಇಜ್ಜಿ ಶಿವ ಭಗವಾನ್ ವಾಚ ಕೃಷ್ಣನ ಶರೀರದ್ದು ಬರೆಯುತ್ತಿರು ಅತ್ತೆ ಇಂದು ಭಗವಾನ್ ವಾಚವಾದುಂಡು ಬಾಬಾ ತಿರಿಪೇರು ನಮಕ್ ಭಗವಂತನ ಕುಳಿದು ಓದವಿರು ಪಂದು ಸುರುಸುರುಕು ನಿಕಲ್ನ ಮನಸ್ಸುಡು ಬರಡು ಬಾಬಾ ಪನ್ಪುನ ಶಬ್ದ ಬತ್ತಿ ತಕ್ಷಣ ಆಸ್ತಿ ನೆನಪಿಗೆ ಬರ್ಪುಂಡು ಏತಿ ಎಂಕುಲು ಓದುವನೋ ಆತು ಸತ್ಯಗೊಟ್ಟು ಶ್ರೇಷ್ಠ ಪದವಿಯನ್ನು ಪಡೆಪ ಆತ ನೆನಪು ಮಲ್ಪುನಿರ್ದವರ ಬುದ್ಧಿ ಬಂಗಾರದ ಪಾತ್ರೆ ಆಪುಂಡು ದಾನ ಮಲ್ತೊಂದು ಪೋನಾಗ ದಾನನೆಲ್ಲ ಆ ಒಂದು ಪೋಪುಂಡು ಕಾಸನ್ನು ಕೊರಿಯರ್ಡ ಖಾಲಿ ಆಪುಂಡು ಆಂಡ ಜ್ಞಾನಧನ ಖಾಲಿಯಾದ ಪೂಜಿ ಬಾಬಾ ನಿಖಲ್ನ ಮಿತ್ತು ರಾಜೆ ಆಪೇರು ನಿಖಲು ಬ್ರಾಹ್ಮಣರು ಇತ್ತೆ ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪರು ಮನುಷ್ಯರು ಶಾಸ್ತ್ರವನ್ನು ಕೇನುವೆರು ಬೊಕ್ಕ ತೆರಿಪೇರು ಇಂದು ಲಕ್ಷಾಂತರ ರೂಪಾಯಿದ ಸಮಾನ ಪಂದು ತೆರಿವೆರು ಆಂಡ ಇಂದು ಕವಡೆದ ಸಮಾನವಾದುಂಡು ಆಯ್ನೆದವರ ಬಾಬಾ ತಿರಿಪೇರು ನಮ್ಮ ಬಾಬಾ ಶಿಕ್ಷಕ ಸದ್ಗುರುವಾದುಲ್ಲೇರು ಜೊತೆಟು ಲೆತೊಂದು ಪೋಪುನಾರ್ಲ ಆದುಲ್ಲೇರು ಮುಕ್ತಿ ಜೀವನ್ ಮುಕ್ತಿಡು ಲೆತೊಂದು ಪೋಪೇರು ಪಂದು ಜೋಕುಲ್ನ ಹೃದಯಡು ಬರಡು ಇಂದು ಜ್ಞಾನಾಮೃತವಾದುಂಡು ಜೋಕುಲು ಶಾಲೆಡು ಓದುನಗ ಬ್ರಹ್ಮಚಾರಿಯಾದುಪ್ಪೇರು ಒಂಜಿ ವೇಳೆ ಕೊಲಕಾದು ಬುಡ್ಪೇರು ಪಂಡಿತ್ತಂಡ ವಿದ್ಯೆಲು ಸಹ ಮನಿಪಂದೆ ಅದು ಬುಡ್ಪುಂಡು ಬುದ್ಧಿದು ಒಂಜೇ ಸರಿ ಮಲೀನಾದು ಬುಡ್ಪುಂಡು ಐನರದವರ ಇಂದು ಆತ್ಮಿಕ ವಿದ್ಯೆಯಾದುಂಡು ಬ್ರಹ್ಮಚರ್ಯಡು ಪಂದೆ ಧಾರಣೆಯಾದುಪ್ಪುಜಿ
ಬಾಬಾ ತಿರಿಪೇರು ಇತ್ತೆನೆ ಓದೋಡು ಇಜ್ಜಂದಿತ್ತಂಡ ಕಲ್ಪಕಲ್ಪಲ ಸಹ ಸ್ವರ್ಗದ ಮಾಲೀಕಾಯರ ಸಾಧ್ಯಜ್ಜಿ ತಮ್ಮ ಪುರುಷಾರ್ಥೋಡೆ ಆಪರತೆ ಬಾಬಾ ಆಶೀರ್ವಾದೊಡ್ದು ಮಲ್ಪುನಂಚಿತ್ತಿಂಡ ಮಾತೆಲ್ಲ ರಾಜರಾದು ಮಲ್ತು ಬಿಡ್ತುವೆರು ಅಂಡ ಬಾಬಾ ತಿರಿಪೇರು ಜೋಕ್ಲೆ ಇಂದುವಂತು ವಿದ್ಯೆ ಅದುಂಡು ಓದುವರು ಬರೆಪರು ಪಂಡ ನಂಬರ್ ವಾರಾಪರು ಒಂಜಿ ವೇಳೆ ಬುದ್ಧಿ ಮೋಸ ಪೋಪುನು ಪಂದಿತ್ತಂಡ ಹಾಳಾದು ಬಿಟ್ಪರು ಇನ್ನು ಮಸ್ತು ಮಲ್ಲ ವಿದ್ಯಾಲಯವಾದುಂಡು ಇನ್ನೆತ ಪುದರೆ ಆದುಂಡು ಬ್ರಹ್ಮಕುಮಾರ ಕುಮಾರಿಯರ ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು ಇಂದು ಈಶ್ವರರ್ದು ಸ್ಥಾಪನೆ ಆದುಂಡು ಈಶ್ವರನೇ ಬಾಬಾ ಬಂದು ಪನ್ಪೇರು ಐನರದವರ ಆ ಬಾಬನೇ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೇರು ಇಂದಿನ ನಿಕ್ಕಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೇರು ಬಾಬಾ ಸದ್ಗುರುನ ರೂಪೊಡು ಮಾತಿರಲ ಪಿರತಿರುಗುದು ಲೆತೊಂದು ಪೋಪುನಾರಾದುಲ್ಲೇರು ಆ ಗುರುಕುಲಂತೂ ಒರಿ ಶರೀರನು ಬುಡಿ ಅಡ್ಡ ಅಕಲ್ನ ಬೊಕ್ಕ ನನೋರಿ ಅನುಯಾಯನು ಗದ್ದುಗೆದ ಮಿತ್ತು ಕುಲ್ಲವೆರು ಅಂಡ ಇಂದುವಂತೂ ಅವ್ಯಭಿಚಾರಿತನವಾದುಂಡು ಬಾಬಾ ಗ್ಯಾರಂಟಿ ಕೊರಪೇರು ಯಾನ್ ಮಾತೆರಲ ಪಿರತಿರುಗುದು ಲೆತೊಂದು ಪೋಪೆ ಐನದವರ ಓಡೆಗು ಒಯ್ಗೋಸ್ಕರ ನಿಕ್ಲು ಅರ್ಧ ಕಲ್ಪೊಡ್ದು ಭಕ್ತಿನ ಮಲ್ತೊಂದು ಬೈದರು ಅಂಚಿನ ಮುಕ್ತಿಧಾಮಕ್ಕೂ ಲೆತೊಂದು ಪೋಪೆ ಏರು ಶ್ರೀಮತಲಕ ನಡಪೆರು ಅಕಲು ಕೂಡ ವೈಕುಂಠದ ಮಾಲಿಕಾಪೆರು ಎಡ್ಡ ವಿಷಯ ಮಧುರಾತಿ ಮಧುರ ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ವಿದ್ಯೆಯನ್ನು ಧಾರಣೆ ಮಲ್ತದ್ದು ಬೇತಕ್ಲಿಗೆ ಓದೆಯರೆ ಯೋಗ್ಯ ಅದು ಪೊಡಾಪುಂಡು ಮಮ್ಮ ಬಾಬನ ಸಮಾನ ಸೇವೆ ಮಲ್ಪೊಡಾಪುಂಡು ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ತದು ದುಃಖಿ ಮನುಷ್ಯರನ್ನು ಸುಖಿಯಾದ ಮಲ್ಪೊಡಾಪುಂಡು ವಿದ್ಯೆಯನ್ನು ಎಡ್ಡೆ ಓದೊಡಾಪುಂಡು ವರದಾನ ಸಾಧನೆ ಬೊಕ್ಕ ಸಾಧನ ಇಂದು ರಡ್ಡೆತಲ ಬ್ಯಾಲೆನ್ಸ್ ಮುಖಾಂತರ ತಮ್ಮ ಉನ್ನತಿ ಮಲ್ಪೊಡು ಅಂಚಿನ ಬ್ಲೆಸ್ಸಿಂಗ್ ಅಧಿಕಾರಿ ಭವ ಸಾಧನೆಯನ್ನು ಆಧಾರ ಮಲ್ತೊನ್ನ ಬದಲು ತಮ್ಮ ಸಾಧನದ ಆಧಾರದ್ದು ಸಾಧನೆಯನ್ನು ಕಾರ್ಯಡು ಉಪಯೋಗ ಮಲ್ತದು ಒವ್ವೇ ಸಾಧನವನ್ನು ಉನ್ನತಿಗೆ ಆಧಾರವಾದ ಮಲ್ತೊನಚ್ಚಿ ಇಜ್ಜಂದೆ ಇತ್ತಂಡ ಆಧಾರ ಅಲುಗ ಗದ್ಯರೆ ಗದ್ದುನೆತ್ತ ಜೊತೆ ಉಮ್ಮಂಗ ಉತ್ಸಾಹಲ ಗದ್ಯರೆ ಶುರುವಾಪು ದೇಪಂಡ ಸಾಧನನು ಆಧಾರ ಮಲ್ತೊನ್ನೆರ್ದವರ ಬಾಬಾ ಮಧ್ಯೆ ದೂರ ಆದು ಬಿಡ್ಪಾರು ಇಂದಿರ್ದು ಹಲ್ಚಲ್ ಆಪುಂಡು ಸಾಧನದ ಜೊತೆ ಸಾಧನೆ ಇತ್ಪುನಗ ಪ್ರತಿ ಕಾರ್ಯಡು ಬಾಬನ ಆಶೀರ್ವಾದ ಅನುಭವ ಮಲ್ಪರು ಉಮ್ಮಂಗ ಉತ್ಸಾಹಲು ಸಹ ಕಡಿಮೆ ಆದು ಪೂಜಿ ಸ್ಲೋಗನ್ ಒಂಜಿ ವೇಳೆ ಇಂಚ ಅಂಚ ಪನ್ಪುನ ಚಕ್ಕರ್ದು ನ್ಯಾರ ಆನಗ ಬಾಬನ ಸಮಾನ ಶಕ್ತಿಶಾಲಿಯಾದ ಉಪ್ಪರು ಅಚ್ಚ ಓಂ ಶಾಂತಿ.